ಇಂದು ತುಲೆ ಅಮ್ಟೂರು ಬಾಳಿಕೆದ ವರ್ಷಾವಧಿ ಕೋಲದ ಒಂಜಿ ವಿಡಿಯೋ ಪಂಡೊಂದು ಭಂಡಾರ ಕನಪುಂಡು ಪಂಡ ಇಲ್ಲದ ಮೂಲ ಇಲ್ಲ ಉಂಡು ಪಂಡ ತರವಾಡದ ಇಲ್ಲ ಅಂತಿರ್ದೇನು ನೆತ್ತೊಲೆ ಕೆಲವು ದೇವರನ ಭಂಡಾರ ಉಂಡು ಅವೇನು ವರ್ಷಾವಧಿ ಕೋಲೋಗು ಕೊನದು ಹೋಪುಂಡು ಚಪ್ಪರದಡಿ ನೆತ್ತೊಂಜಿ ವಿಶೇಷತೆ ಪಂಡ ತುಲಿ ಕುಟುಂಬದಾಗಲೇ ನೆನಪತ್ತಾರು ಬಂದು ಈಜಿನ ಬೇತೆ ಕಡೆ ಇಟ್ಟು ಪುರಂದಂಡ ಆಯ್ತು ಒಂಜಿ ಪರಿಚಾರಕ ವರ್ಗದ ಕಲುಪ್ಪೇರು ಜಾಸ್ತಿ ಅಕ್ಲು ಪತ್ತಾರು ಪೇರು ಆನಂದು ಪೂರ ಪ್ರತಿಯೊಂದು ತುಲೆ ಒಂಜಿ ಮೊಗ್ಗ ಆವಡು ಪೂರ ಮೇರು ಮುಖ್ಯಸ್ಥರು ಮಾತಿರ್ಲ ಕುಟುಂಬದಾಗಲು ಒಂಜಿ ನೆನಪತ್ತೊಂದು ಬರೋಂದುಲ್ಲ ಇರ್ತಲೆ ಬಹುಶಃ ಒಂದು ಸ್ವಲ್ಪ ಲಜ್ಜಿಂದು ತೋಜುನಿ ನಾನು ಫಸ್ಟ್ ಟೈಮ್ ತುತ್ತೀನಿ ಪಂಡ ಎಂಕ್ಲು ನಂಚಿಲ್ಲ ಉಂಡು ಬೇನ ಪಪ್ಪನ ಕುಟುಂಬದಲ್ಲಿ ಬಲೆ ಭಂಡಾರದ ಪೊರ್ಲು ನಂತೆ ತೂಕ ಅಮ್ಟೂರ್ಬಾಳಿಕೆ ಎಂಕ್ಲನ ಪಪ್ಪನ ಕುಟುಂಬದ ಇಲ್ಲ ಮುಲ್ಪನ ಪ್ರತಿ ಸರ್ತಿಲ ಮಕರ ಸಂಕ್ರಾಂತಿದಾನಿ ನೇಮ ಆಪುಡು ಭಂಡಾರದ ಇತ್ತದು ನೇಮ ನೀ ನಾಗಗ ತಂಬಿಲ ಪುರ ಎರಡು ಪುರಾದ ಎಡ್ತುಕ ನೇಮ ಅಂದೂತಿಲೆ ಗುಳಿಗನ ನೇಮ ಒಂಚೂರು ಗುಳಿಗನ ನೇಮ ತಗೊಂಡ್ಬರ್ಕ ಕಾಂತಾರ ಪಿಕ್ಚರ್ ತೂನಿಡ್ಕ ಗುಳಿಗನ ಬಗ್ಗೆ ಮಸ್ತ್ ಜನಕ್ಕೆ ಪೋಡಿಯಾಗುವುದು ಅಂದರೆ ಇಂಚ ಹಬ್ಬರಡು ನಮ್ಮ ಗುಳಿಗೆ ನಲ್ಪು ಒಂಚೂರು ತೂವಂದನಕ್ಲಿಗೆ ಮತ್ತೆ ಖುಷಿಯಾವು ಅಂಚೆ ನೇಮ ತೂವಂದನಕ್ಲಿಗೆ ಬಲೆ ಒಂಜಿಗಳಿಗೆ ತೂದು ಬರ್ಕ
ಕುಟುಂಬದ ನಾಗಗೂ ತಂಬಿಲ ಒಂದುಂಡು ಆನೆ 14 ತಾರೀಕು ಪ್ರತಿ ಸರ್ತಿಲ ಮಕರ ಸಂಕ್ರಾಂತಿ ದನಿ ಹಾಕೊಂಡು ಪಂಡ ವರ್ಷೋಡು 2 ಸರ್ತಿ ನಾಗ ಪೂಜೆ ಅನ್ಕೊಂಡು ಪಂಡ ಒಂಜಿ ನಾಗರ ಪಂಚಮಿ ದನಿ ಬೊಕ್ಕೊಂಜಿ ಒಂದು ವರ್ಷಾವಧಿ ಕೋಲದ ದನಿ ಒಂದು ವಿಶಿಷ್ಟ ಅನ್ಪನ್ಲಿ ನಮ್ಮ ತುಳುನಾಡದ ಒಂಜಿ ನಮ್ಮ ನಾಗಾರಾಧೆ ಕಿರುನ್ ಪನ್ಪ ಪಂಡ ದೇವರಿತ್ತೆ ನಾಗನ ರೂಪುಡೆ ಪ್ರತ್ಯಕ್ಷ ಆಪನು ದೇವರನ ರೂಪುಡು ನಮ್ಮ ಪಿಚ್ಚಾಡು ಮಾತ್ರ ತೂಲಿ ಅತ್ತಂದೆ ఒక ಇಂಚನೆ ಅಂದಂಡ ನಿಜ ರೂಪುಡು ನಾಗನ ರೂಪುಡು ಪ್ರತ್ಯಕ್ಷ ಆಪನು ನಮ್ಮ ನಾಗಾರಾಧೆ ಕಿರುನ್ಲ ಪನ್ಪ ಅಂಚದು ಪನೊಂದು ಒಂಜಿ ಕಾಂತಾರ ಪಿಕ್ಚರ್ಡ್ ಪೂರೆಲ್ಲ ತೊಯ್ಪದಿರು ಅಂಡ ಈ ನಾಗಾರಾಧನೆ ಮಾತ್ರ ಒಂಜಿ ತೊಯ್ಪಾರ ಬಹುಶಃ ಮರತ್ತಿನ ತೊಂಜಿ ನಾನು ಚಾನ್ ಪನ್ನೊಂದುಲ್ಲ ಒಂದು ಕಾಂತಾರಡ ಇಜ್ಜಂದು ಒಂಜಿ ಸೀನು ಪನೋಲಿ ಮಸ್ತ್ ಜನಕ್ಕೆ ತುಳುನಾಡದ ಈ ಆಚಾರ ವಿಚಾರದ ಬಗ್ಗೆ ಇತ್ತ ಈ ಕಾಂತಾರ ಪಿಕ್ಚರ್ ತೊಯ್ದಾನೆ ಹಿಡ್ದಕ್ಕೆ ಒಂಚೂರು ನಂಬಿಕೆ ಬೊಕ್ಕ ಕುತೂಹಲ ಪೂರ ಬತ್ತುಪ್ಪು ಅಕ್ಲೊಂದು ಈಗಳಿಗೆ ನೆನ್ತು ಅಕ್ಲೆಲ್ಲ ಒಂಥರ ಖುಷಿ ಆವು ಬಟ್ ಕಾಂತಾರ ಪಿಕ್ಚರ್ನ ಟಿ ವಿಡ್ ತೂಪು ಹಿಡ್ದು ಪಿಕ್ಚರ್ ಥಿಯೇಟರ್ ಡೇ ಬಂದು ತೂಪುನೇ ಅಡ್ಡೆ ಮನೆಕ್ಲ ಮರಂಗಿ ಟಿ ವಿಡ್ಲ ತುಯ್ಯ ಆತೊಂಜಿ ಅಜ್ಜಿ ಅವು ಥಿಯೇಟರ್ ತುಂಡ ಮಾತ್ರ ಒಂಜಿ ಇತ್ತೊಂಜಿ ರೋಮಾಂಚನ ಪುರ ಆಪುಂಡು ಅನ್ಕೊಂಡೊಂಜಿ ನಿಜ ಅಂಚೆ ನಿಕ್ಲಿಗೆ ಇಂಚಂದು ಬನ್ಲಿ ದಾರಿ ಬಂಡ ನಾಗಾರಾಧನೆಲ್ಲ ಒಂಜಿ ವಿಶಿಷ್ಟ ನಮ್ಮ ಸಂಪ್ರದಾಯ ಆತ ಅವು ಐಟೊಂಜಿ ಚೂರು ತತ್ತದು ಬೋತುಂಡು ಪಂಡ ಅವು ಕೆಲವರನ್ನ ಒಪಿನಿಯನ್ ಪನೊಲಿ ಮಸ್ತ್ ಜನ ಪನ್ಪೇರು ಒಂಜಿಲ ಉಪ್ಪು ಹೊಡಿತು ನಂದು ನಿಖಲ್ನ ಅಭಿಪ್ರಾಯ ನೆಟ್ಟಾದ ಒಂದು ಟೈಮಲ್ತು ಕಮೆಂಟೆಡ್ ಪನ್ಲಿ ವಿಡಿಯೋ ತೋಯಿನಕ್ಕೆ ಧನ್ಯವಾದಗಳು.